ಯಾನು ಒಂದು ವಿಡಿಯೋ ಸರಿ ಇದೆ ಪ್ರಧಾನ ವಿಡಿಯೋ ಪೂರ ಬರಡ್ದೆ ವೈರಲ್. ಸರಿ ಇದೆ ತೊಂದುಲ್ಲ, ಸರಿ ಇದೆ ತೊಂದುಲ್ಲ. ಎಂಕ್ ವಿಡಿಯೋ ವಿಡಿಯೋ ಪೆರ ಕಲ್ಪಾಡೊಂದಿಜ್ಜಿ, ಸರಿ ಇದೆ ತೊಂದುಲ್ಲ. ದೋಜಿನಾಗ ಇಂದು ಕಟ್ಟಿನ ಬೋರ್ಡ್ ಚಿಂದೋಜಿನ. ಅಂಚ ಆತೆ. ನನ್ನ ನನ್ನ ಇಚ್ಛೆ ಆತೆ. ವಾರಕ್ಕೆ ಕಟ್ಟಿನ ಬೋರ್ಡ್ ಚಿ. ಅಧ್ಯಕ್ಷರು ಯಾನೊಂದು ಎರಡು. ಕೆಟ್ಟಿನ ಘಟನೆ ಕಾಸು ತಿಕ್ಕುಜಿ ಅವು ಎಣ್ಣವಲತ್ತು ಮೇಡಮ್ನಲತ್ತು ಇಂದು ಧರ್ಮಸ್ಥಳ ದೇಗುಲನಲತ್ತು ಮಂಡಿರಿಗೆ. ನಿಖಿಲ್ ಸೇರ್ನಗ ಬಂತನ ಪಾತ್ರೆ ಎಂಚ? ಆಯ್ತಾ ಬಂತೆ. ನಿಖಿಲ್ ಬಂತನ ಎಂಚ ಬಂಡ ಮೂಜಿ ವರ್ಷ ನಿಖಿಲ್ಗೆ ತಿಕ್ಕೊಂಡು ಒಂದು ಇತ್ತ ನಿಖಿಲ್ 5 ವರ್ಷ ಅಂತ. ಅವು ಮಾತ್ರ ಅತ್ತ ತುಂಬ್ಲಿ ಯಾನ್ ಬಂದಾಗ ಇದು ಈರ್ ಬಂದೇನೆ ಕೇಳಿ ಯಾನ್ ಬಂದ್ರೆ ಇಲ್ಲ ಏನ ಗೊತ್ತುಂಡೆ ಎಂಕ್ ಕಟ್ಟಿರ ಸಾಧ್ಯ ಇಜ್ಜಿ. ಎಂಕ್ ಪಾಲಿಸಿ ತಿಕ್ಕುವ ನಮ್ಮನ ಒವ್ವೇ ಎಲ್ಲ ಇಸ್ರು ಒಂಜಿ ಕಂತ ಕಟ್ನ ತಿಕ್ಕುಡ ಕಂಪಲ್ಸರಿ ಮೂಜಿ ಕಂತ ಕಟ್ನ ಕಟ್ನ ಕಾಸಿರೆ ತಿಕ್ಕುಂಡು. ಇರ್ನ ಉಳಿತಾಯ ತಿಕ್ಕುಜಿ ಬಂದ್ಬೇರೆ ಡೌಟ್ ಇದು ಏನಾಟ್ಲ ಇರ್ನ ಉಳಿತಾಯ ಏತುಂಡು ಆತೇನ. ಅವು ಇತ್ತೆ ನಿಖಿಲ್ ಕಟ್ಟುಜಿ ಬಣ್ಣಾಗ ನಿಖಿಲ್ ಬರ್ತದೆ ಇತ್ತ ಬಂದ್ಬಿಡತ್ತ. ಮೂರು ಕೊಕ್ಕಮಣಿಗೆ ಪುರಾಣ ಇದ್ದಾನೆ ಪುರಾಣ ಸುಪ್ರದ ಇಂಬೆ ಮಾತ್ರ ಇಂಬೆಲ್ಲ ಬತ್ತಿದ್ದನ್ನೇ ನೀಡೋದು ಮೇಡಮ್ ಮಾತ್ರ ನೆತ್ತರಿಗೆ ನೆತ್ತ ನೆತ್ತರಿಗೆ ಆಕಳು ಇಂದು ಕೇಳಿ ಆ ಮಗನ ಇಂದು 5 ವರ್ಷದ ಮೈಕ್ರೋ ಬಜೆಟ್ ಮಂತ್ ಇತ್ತಲ್ಲ ಅದು ಆಕಳು ಒಂದು ವರ್ಷದ ಚಿಲ್ಲರೆ ಅಂಡಿ ಐದು. ಕಟ್ಟದ, ಆತದ, ಒಂದು ಕಂತು ಕಟ್ಟದ. ಬರ್ತದೆ ಬತ್ತದು 6 ಗಂಟೆ ಕಂಡನ ಮಂಡ್ಯರು ಇನ್ನು ನಾನು ಇನ್ಸೂರೆನ್ಸ್ ಬೋಡ್ಚಿ ನೀರು ಉಂಟಾವೋಡು. ಹಾ ಉಂಟಾವೋಡು ಮಂದಿರಿಗೆ. ಅಪ್ಪ ಕಟ್ಟಲ ಕಾಸು ಕೇಳ ಮಂದಿರಿಗೆ, ಕಟ್ಟಲ ಕಾಸು ಕೇಳ ಮೇಡಮ್ ಸುಪ್ರಾಜರ ಬಂದಿರಿಗೆ. ಕೆಟ್ಟಿನ ಘಟನೆ ಕಾಸು ನಾನು ತಿಕ್ಕುಜಿ ಅವು ಎಣ್ಣವಲತ್ತು ಮೇಡಮ್ನಲತ್ತು ಇಂದು ಧರ್ಮಸ್ಥಳ ದೇಗುಲನಲತ್ತು ಮಂದಿರಿಗೆ ಬೇರೆ ಹಂಗ ಬಂದಿರಿಗೆ. ಹಾ, ಬಂದಿರಿಗೆ ಬಂದದ್ದು ಅವು ಎಂಕ್ಲ ಎಣ್ಣ ಬಡಿದ ಇಷ್ಟುಳ್ಳಾರು ಮೈಕ್ರೋ ಬಜೆಟ್ ಎಂಕ್ಲ ಆಸೆ ತತ್ತದ ಎಂಕ್ಲನ ಹಕ್ಕು. ಒಂಜಿ ನಿಮಿಷ, ಒಂಜಿ ನಿಮಿಷ. ಅದು ಎಣ್ಣ ಕಂತು ಎಂಕ್ಲ. ಸಂಪನ ಇಲ್ಲ ಅಂತೆ. ಬಣ್ಣಿರ ಬಳ್ಳಿ. ಅತ್ತ ಕೊಕ್ಕಮಣಿಗೆ. ಅಂಚತ್ತ ಅಂಚತ್ತ ಅಂಚತ್ತ. ಅವು ಒಂದು ವರ್ಷ ಗೊತ್ತಾಂಡು ಗೊತ್ತಾಂಡೆ ಬೇರೆ ಅಬ್ಬಾಸ್ ಮೇರೆ ಸರಿ ಮೇರೆ ಪನೇಲ ಬೋಡ್ಚಿ ಮಂದಿರಿಗೆ. ಅಪ್ಪ ಎಂಗಳಿಗೆ ದಾನ ಗೊತ್ತಾಂಡ ಕಂಡದ ಬೇಲ ಅನ್ಪನ ಬೋಡ್ಚಿ. ಸರಿ ಅವೇ ಎರಡು ಪಂತ್ರಮಲ್ಲ, ಎರಡು ಪಂತ್ರಮಲ್ಲ. ಜೈನಾಬಿ ಅಂತ ಸರಿ ಎಂಕ್ಲು ಜೈನಾಬಿ ಇಲ್ಲ ನೆಪ ಬೇದ ಬೋದಾಲ. ಜೈನಾಬಿ ಜೈನಾಬಿ ಜೈ ದಯವಂಡ ಜೈನಾಬಿಡೆ ಜೈನಾಬಿಡೆ ಏನ ಪಂತ್ರ ಅತ್ ವಿಷಯ ಪನ್ಪುನ ಕೇಳಿ. ಜೈನಾಬಿನ ಇಲ್ಲ, ಜೈನಾಬಿನ ಇಲ್ಲ ಗತ್ ಸಂಪನ ಇಲ್ಲ. ಜೈನಾಬಿ ಸಂಘದ ಮೀಟಿಂಗ್. ಕೊಕ್ಕ ಬುಂಡ. ಸಂಬಂಧಲ್ಲ. ಸಂಪನ ಇಲ್ಲಲ್ಲ, ಸಂಪನ ಇಲ್ಲಲ್ಲ. ಜೈನ ಕೊಕ್ಕ ಬುನೆಟ ಇರಗ ಹಂತನ ಹನ್ಪಿಸ ಅದಿಪ್ಪು ಜೈನಾಬಿ ಸಂಪನ ಇಲ್ಲ ನೆಂಗ್ಲು ಸಾತ್. ಅತ್ತ ತುಂಬ್ಲಿ ಯಾನ್ ಬಂದಾಗ ಇದು ಈರ್ ಬಂದೇನೆ ಕೇಳಿ ಯಾನ್ ಬಂದ್ರೆ ಇಲ್ಲ ಏನ ಗೊತ್ತುಂಡೆ ಸಂಪನ ಇಲ್ಲಲ್ಲ. ಸ್ವಾತಿ ಸಂಘದ ಮೀಟಿಂಗ್. ಸ್ವಾತಿ ಸಂಘದ ಮೀಟಿಂಗ್ ಅನ್ನ ಸಂಪದಾದ ಬಂಡೆ ಮೇಡಮ್ ಯಾನ್ micro budget policy ಒಂಜಿ ಕಂತು ಕಟ್ಟದೆ ನನ ಎಂಕ್ ಕಟ್ಟಿರ ಸಾಧ್ಯ ಇಜ್ಜಿ. ಎಂಕ್ ಪಾಲಿಸಿ ತಿಕ್ಕುವ ನಮ್ಮನ ಒವ್ವೇ ಎಲ್ಲ ಇಸ್ರು ಒಂಜಿ ಕಂತು ಕಟ್ನ ತಿಕ್ಕುಂಡ ಕಂಪಲ್ಸರಿ ಮೂಜಿ ಕಂತು ಕಟ್ನ ಕಟ್ನ ಕಾಸಿರೆ ತಿಕ್ಕುಂಡು ಅಂದತ್ತೆ. ಒಂಜಿ ಕಂತು ಕಟ್ನ ತಿಕ್ಕುಂಡ ಯಾನ್ ದಾದ ಬಂಡೆರಿಲ್ಲ ಈರ್ ಅಂಚಲ ಇತ್ತನ ಬಂಗಣ ಮೂಜಿ ಕಂತು ಕಟ್ಟಲಿ ಮೂಜಿ ಕಂತು ಕಟ್ಟಲಿ ಐದು ದೊಕ್ಕಂಡಿರೆ ಕಟ್ನ ಕಾಸು ದೆಪ್ಪೊಲಿ ಅಂತ ಅಂದೆ. ಏನ ಗೊತ್ತ ಈ ವಿಷಯನ ಜೈನಾಬಿಲಿ ಇರ್ಲಿ ಇತ್ತದೇ ಪಾತಿರೋಡು ಜೈನಾಬಿಡ ಪಂತ್ರ. ಜೈನಾಬಿಲಿ ಇರ್ಲಿ ಇತ್ತದೇ ಪಾತಿರ ಇರಡ ಪಂತನ ಜೈನಾಬಿಡ ಪಂತ್ರ ಅಂಚದಿಪ್ಪನ ಜೈನಾಬಿ. ಜೈನಾಬಿ ಎನ್ನಡ ಪಣ್ಣವಿ ರಿಕಾರ್ಡ್ ಉಂಟು. ಹಾ, ಸರಿ ಸರಿ ಅವೇ ಐತೆ ಐಕೆ. ಆ ರೀತಿ. ಅತ್ತ ಗೊತ್ತಾ ನಿಂಗೆ ಇತ್ತೆ ಇರ್ಪನ್ನ ಈ ರೀತಿ ಅರ್ಧನ ವಿಷಯ ಜೈನಾಬಿಡ ಈ ವಿಷಯ ಬಂತನದೆ. ಪಂತನ. ಸರಿ. ಅಪ್ಪ ಎಂತ ಸರಿ ಸರಿ. ವಿಶ್ವಾಸ ಸರಿ. ಇದ್ದ- ಸರಿ ಗೊತ್ತಲೆ ಅತ್ತದ ಈರ್ನ ಬೆಂಕ್ ತಾಳ ಈರದ್ದು ನಾನು ಲಡ್ಡ ಪಾತ್ರೆ ಬಿಡ್ಚಿ ದಯಮಂಡ ಜೈನಾಬಿ ಅಂಜಿತನ ಪಾತ್ರೆ ಪಂತ ನಾವು ಜೈನಾಬಿಲ ಇರ್ಲ ಇತ್ತದ ಯಾಂಕ್ಲ ಇರ್ ಇತ್ತದ ಪಾತ್ರೆ ನಾವು ಜೈನಾಬಿ ಡ್ಯಾಮ್ ಪಂತದೆ ಜೈನಾಬಿ ಇತ್ತದ ಈರ್ಲ ಇತ್ತದ ದಾಯ್ತ ಪಾತ್ರೆ ನಾವ್ ಅನ್ಪ ನಾವು ಅರ್ಥ ಆವಡು. ನನ್ನ ಯಾನ ಬರ್ಪುಜಿ. ಅದು ಈರ್ ಬರೋ ಯಾನ ಬರ್ಪುಜಿ. ಸರಿ ಸರಿ ಅತ್ತ ಈರ. ಯಾನ ನಾನು ಜೈನಾಬಿ ನೊಟ್ಟಿ ಬರ್ಪುಜಿ. ಜೈನಾಬಿ ಮೂಡು ಬರ್ತದೆ ಬಾತ್ ಎಲ್ಲರೂ ಗುಂಪು. ಜೈನಾಬಿ ಬರ್ಪುನ ಜೈನಾಬಿ ಇಡೀ ಹೋಗ್ತಾರೆ ಅರ್ಥ ಜೈನಾಬಿ ಬರ್ಪುನ ಉಂಟು ಜೈನಾಬಿ ಇಡೀ ಹೋಗ್ತಾರೆ. ಅವ ಅವ ಅವ. ಅಂಚ ಮಂಗುಳ. ಅವು ಎಂಚಿನ ಗೊತ್ತ ನಿಕ್ಲು ಬೇತೆ ಇದ್ದಾರಾ? ಅದಕ್ಕಂತ ವಿಷಯ ಒಂದು ಬೇತೇನೆ ಆಯ್ತಾ? ಯಾನು ಒಂದು ವಿಡಿಯೋ ಸರಿ ಇದೆ ಪ್ರಧಾನ ವಿಡಿಯೋ ಪೂರ ಬರಡ್ದೆ ವೈರಲ್. ಸರಿ ಇದೆ ತೊಂದುಲ್ಲ, ಸರಿ ಇದೆ ತೊಂದುಲ್ಲ. ಎಂಕ್ ವಿಡಿಯೋ ವಿಡಿಯೋ ಪೆರ ಕಲ್ಪಾಡೊಂದಿಜ್ಜಿ, ಸರಿ ಇದೆ ತೊಂದುಲ್ಲ. ಅಲ್ಲಿ ಧರ್ಮಸ್ಥಳ ಇದು ಉಂಟಲ್ಲ, ಎಂಕ್ಲೆಗ್ ಹಕ್ಕು ಹಕ್ಕನೆ ಒಂಜಿ ಪಲ್ಯದ ವಯಸ್ಸು ಹಕ್ಕು ಹಕ್ಕನೆ ಬ್ಯಾಂಕ್ ಈ ಪರಿಸ್ಥಿತಿ ದೋಜಿನಾಗ ಇಂದು ಕಟ್ಟಿನ ಬೋರ್ಡ್ ಚಿಂದೋಜಿನ. ನನ್ನ ನನ್ನ ಇಚ್ಛೆ ಆತೆ. ವಾರಕ್ಕೆ ಕಟ್ಟಿನ ಬೋರ್ಡ್ ಚಿ. ಅಧ್ಯಕ್ಷರು ಯಾನೊಂದು ಎರಡು ಬಂತೆ ಈರ್ ಪಂಡಾರ ಪಂಡೆಂಗ್ ಲೋನ್ ಕೊಡ್ತಾರೆ ಸತ್ಯ ಬಂತೆ ಈರ್ ಆ ನೆಂಚಿನ ಪಂಡಾರ ಮೇಡಮ್ ಮುಕುಲ್ನ ದಾಲ ತೊಂದ್ರೆ ಮೇಡಮ್. ಎಂಕ್ಲ ದಾಲ ತೊಂದರೆ ಇಜ್ಜಿ ನನಲ ಎಂಕ್ಲ ಕಟ್ಟುವ ಅಲ್ಪನಿಗೆ ಇಲ್ಲೇ. ಇತ್ತೆ ನಿಕ್ಲ ಒಂಜಿ ಒಂಜಿ ಪಾತ್ರೆಗೆ ಎಣ್ಣಾಗ ಎಂಕ್ಲೆಗೆ ಟೆನ್ಷನ್ ಆಪುಂಡು ಮುಳು ಒಂಜಿ ಒಂಜಿ ಪಾತ್ರೆಗೆ ಎಣ್ಣಾಗ ನಿಕ್ಲು ಆನಿ ಪನ್ಪುನಿಗೆ ಇಲ್ಲೇ. ನಿಕ್ಲು ಇಡೆ ಎಂಕ್ಲ ಆಜಿ ಆಜಿ ವರ್ಷಲ ಆಜಿ ವರ್ಷಲ. ಆಜರ ವರ್ಷ ಅಂದು. ಆಜರ ವರ್ಷ ಅಂಡ್ ನಿಕ್ಲು ಸೇರ್ನಗ ಪಂತನ ಪಾತ್ರ ಎಂಚ? ದಾಯ್ತ ಬಂತೆ. ನಿಕ್ಲು ಪಂತನ ಎಂಚ ಪಂಡ, ಮೂಜಿ ವರ್ಷಡ್ ನಿಕ್ಲಿಗೆ ತಿಕ್ಕೊಂಡು ಒಂದು ಇತ್ತ ನಿಕ್ಲು 5 ವರ್ಷ ಮಂತ ಉಳಿತಾಯದ ಕಟ್ಟುನವು ನಿಕ್ಲು ಪಂಡ. ಬರ್ಪುಂಡು ಉಳಿತಾಯದ. ಅದೇ ನಿಕ್ಲು ಇಂಚನ ಬಡ್ಡಿದ ವಯಸ್ಸು, ಬಡ್ಡಿದ ವಯಸ್ಸು. ಅವು ಯಾಂಡ್ಲ ಪನ್ಪುಣೆ ನಿಕ್ಲು. ಈರ್ ಬೆತ್ತನ ಸಾಲ ಅಂದತೆ. ಅಂದು, ಹ. ಈರ್ನ ಉಳಿತಾಯ ಒರಂಬರ ಸರ, ಈರ್ ಒರಂಬರ ಸರ ಉಳಿತಾಯನ ಕರ್ತು ಸಾಲ ಕಟ್ಲಿ. ಈರ್ ಉಳಿತಾಯ, ಈರ್ನ ಉಳಿತಾಯ ತಿಕ್ಕುಲಿ ಬಂದ್ಬೇರೆ ಡೌಟ್ ಇದು ಏನಾತ್ನ. ಈರ್ನ ಉಳಿತಾಯ ಏತುಂಡು ಆತೇನ ಅವು ಕರ್ತು. ಇತ್ತೆ ನಿಕ್ಲು ಎಂಕ್ಲು ಕಟ್ಟುಜಿ ಬಣ್ಣಾಗ ನಿಕ್ಲು ಬರ್ತದೆ ಇತ್ತ ಪನ್ಪುಣತ್ತ. ಕಟ್ಟುಜಿ ಪನ್ಪುಜ, ನಿಕ್ಲು ಕೊರ್ನ ಕಾಸಿ ಎಂಕ್ಲು ಕಟ್ಟು ಬಾ, ಎಂಕ್ಲು ಅವೇ ಪನ್ಪುಣೆ. ವಿಷಯ ಏನ ಪಾತಿರದಲ್ಲ, ಪ್ರಯೋಜನ ಇಜ್ಜಿ ವಿಷಯ. ಬ್ಯಾಂಕ್ ದಕ್ಲೆಗ್ ನಿಕ್ಲು ಬ್ಯಾಂಕ್ ಕಟ್ಟಲೇನು ಸಾಲ ಕೊಡ್తున్నా ಇಜ್ಜಾತೆ. ಸರಿ, ನಿಕ್ಲು ಅಬ್ಬಸ್. ಈರುಲ್ಲ ಸಂಗಡ. ಬ್ಯಾಂಕ್ ಕಟ್ಟಲೇನು ಸಾಲ ಕೊಡ್తున్నా. ಅವು ಯಾರು ಪಣ್ಣಾಗ ಯಾನಿತ್ತೆ ಎಂಚಿನ ಗೊತ್ತನೆ, ಯಾರು ಪಂತನೆ. ಸರಿ, ಎಂಚಿನ ಪಂತನೆ ಪಂಡ, ಒಂಜಿ ವರ್ಷ ಕಟ್ಟುಂಡ ಬುಡಿಯಾರ್ಲೆ. ಈರ್ ಮೂಜಿ ವರ್ಷ ಕಟ್ಟಲಿ, 5 ವರ್ಷ ಕಟ್ಟಿ ಅಂತ ದುಡ್ಡು. ಒಂಜಿ ವರ್ಷ ಓಲಾಂಡ ಎಲ್ಲ ಕಟ್ಟ ತಿಕ್ಕುದಂಡ. ಎಂಕ್ಲು ರಡ್ಡು ತಿಕ್ಕಡು ಕಟ್ಟದ, ಎಂಕ್ಲಿಗೆ ರಡ್ಡು ವರ್ಷ ಕಟ್ಟದ. ಆ ಎಲ್ಲ ಅಂಚೆ ಪೋತುಂಡು ಆರಡ.